ಫೋನ್ ಮಲ್ತೇರು ಭಟ್ರು ಫೋನ್ ಮಲ್ತೇರು ಇಂಚೆ ಇಂಚ ಅಂದ್ ಫಸ್ಟ್ ಆರ್ ಫೋನ್ ಮಲ್ತೇನೆ ಅತ್ತ ಬೇತಾರೆ ನಿತಿನ್ ಫೋನ್ ಮಲ್ತೇರು ಇಂಚೆ ಇಂಚ ಪಂಡಾರೆ ಭಟ್ರಿಗೆ ಡೈರೆಕ್ಟ್ ಪಾಪ ಕೇಂದ್ರ ಸರಿ ಆಯ್ಜಿ ಸೋತುದು ಮೂಜಿ ಪಾಯಿಂಟ್ ಇಡ್ ಓಲ್ಲ ನನ್ನ ಬಾರ್ಗಿನ ಕೇಂದ್ರ ಕೊರ್ಪೇರಾಗಿರ್ಪೇರ ಅಂದ್ ಬಟ್ ಎಂಕ್ಲಿಗೆ ಸವಾಲೇ ಇಜ್ಜಿ ಆರ್ ಬಟ್ ರೇಪ ಕೇಂದ್ರ ಎಂಕ್ಲು ಬಾರ್ಗಿನ ಕೊರೋಡಿ ಅಂದ್ ಇನಿಕ್ಲ ದುಂಬುಲ ಕೊರ್ತ ನನ್ನಲ ಕೊರ್ಪ ಗುರುಪುರೋಡ ಎಂಚ ಮಿರಾಕಲ್ ಆಂಡ ಸೇಮ್ ಜೆಪ್ಪುಡ್ಲ ಅಂಚೆನೆ ಬಟ್ರೆನ ಬೌದನ ಲಾರಿ ಇರ್ಲಿಕ್ಕೆ ಪೂರ ಮೆಡ್ಲ್ ಎಂಕ್ಲಿನ ಇರ್ಲಿಕ್ಲ ಮೆಡ್ಲ್ ಆನಿ ಬಟ್ರೆಗೆ ABC ಮೆಡ್ಲ್ ಎಂಕ್ಲೆಗ್ಲ ಮೆಡ್ಲ್ ಆನಿ ಇರ್ ಬಂಡನ್ನತೆ ಆನಿ ರಿಯಲಿ ಎಂಕ್ಲೆಗ್ ಆ ಖುಷಿ ಎಕ್ಸ್ಪ್ಲೈನ್ ಮಲ್ಪರ್ನೆ ಆಪುಜಿ ಭಟ್ರು ಎಡ್ಡೆರನ್ನು ಪತೊಂಡೇರು ಬಾರ್ಗಿನ ಅರೊಂಜಿ ಬೊಡ್ಚೈನ ರಾಜನ ಕೊರಿಯರು ಅಂಡ ರಾಜ ಅವಳು ಪಾರ್ನೆ ಉಂಡತ್ತೆ ಅವ್ ಪಿರದೂತು ರಾಜ ಲೆಕ್ಕನೆ ಪಾರ್ದಿ ರಾಜನೇ AB ಕಟ್ಟೋಡು ಬಂದು ಒಯ್ಕ ತೋಟ ಬರ್ತಂಡೆ ಬಂಡ ದಾದ ವಿಷಯ ಗುರುಪುರಟಿ AB ಕಟ್ಟಿಯಾರ AB ಪಂಡ ಇನ ಪಂಡ ಅವೇ ಒಂಜಿ ಇಂಚ ಯಾನ್ ಆಕ್ಚುಲಿ ಇಂಕದಲ್ಲ ನಿತ್ತಜಿ ಬಟ್ ಭಟ್ರು ಪನೊಂದು ಇತ್ತೇರು ಒಂಜಿ ವೇಳೆ ಇಂಚ ಫೈಟ್ ಬತ್ತಿತ್ತಂಡ ಮಲ್ಲೆಜ್ಜಿ ನಮ್ಮ ಇಟ್ಟು ಎರ್ಲುಲ್ಲ ಅವೇನ ಇರು AB ಮಲ್ಪಲ ದಾದ ಇತ್ತೆ ಎಂಕ್ ತೂನಾಗ ಅವೇನ ಎನ್ನುಂಡು ದಾದ ಯಾನ್ ಎಂಚ ರಿಯಾಕ್ಟ್ ಮಲ್ದೇನ ದಾದ ಮಲ್ದೇನ ಬಟ್ ಅವು ಅವೇ ಪನ್ಪಿರತ್ತೆ ಒಂಜಿ ದಾದನ ದೇವರನ ಆಶೀರ್ವಾದನ ಎಂಕ್ಲೆನ ಅಪ್ಪ ಪುಣ್ಯನ ಸೊ ಎಂಕುಲ ಈತ್ 5 ವರ್ಷೋಡು ದಾದ ಪುಣ್ಯ ಮಲ್ದನ ಗೊತ್ತುಜಿ ಸೊ ಆ ಪೂರಲ ಮ್ಯಾಚ್ ಆಂಡ್ ಎಂಕ್ಲೆನ ಫೇವರೇಟ್ ಇಯರು ಆ ಬೋರ್ಡ್ ಐನ ಟೈಮ್ ತಿಕ್ಕಂಡು ಬೊಕ್ಕ ರಡ್ಡು ಇಯರುಲ ಅಕ್ಲೆನ ಜನ ಅವು ಎಕ್ಸ್ಪ್ಲೇನ್ ಮಲ್ಪರ್ನೆ ಪೋಯರು ಒಂದಿತ್ತರ ಹಗ್ಗ ಮಲ್ತಾರೆ ಒಂದಿತ್ತ ಹಗ್ಗ ಮಲ್ದ ನೋಡಿ ಚೋಕ್ಲೇಟ್ ಇತ್ತಲ್ಲ ಟೀಸ್ ಮಲ್ತೊಂದು ಇಪ್ಪೇರಿ ಇಂಕ ಒಪ್ಪ ಎಂಗ್ಲೇನ್ ಅಂಚ ಬತ್ತು ಚೇರಿಂದ ಹೊಸ್ಮಾರು ಸುರಶಿ ರತ್ನ ಸದಾಶಿವ ಜನರ ಭಜನೆ ನಂಬರ್ಗಳಿಗೆ ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಂಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನಾನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರು ನಿಪ್ನ ಮಾತಾ ವೀಕ್ಷಕರೇ ನಮಸ್ಕಾರ ವೀಕ್ಷಕರೇ ನಮ್ಮನಿ ಹೊಸ್ಮಾರು ಸುರೇಶ್ವರುಡುಲ ಹೊಸ್ಮಾರು ಸುರೇಶ್ವರಿ ಈ ಸರ್ತಿ ನಾಯರದ ಮಲ್ಲ ವಿಭಾಗಡ್ ಅತಿ ಹೆಚ್ಚು ಬಹುಮಾನ ಪಡೆಯನ ಇರ್ಲಿನ ಯಜಮಾನ್ರು ಅಂಜ ನಮ್ಮೊಟ್ಟಿಗೆ ಹೊಸ್ಮಾರು ಸುರೇಶ್ವರಿ ರಘುನಾಥ್ ಶೆಟ್ರು ಉಳ್ಳೇರು ಬೊಕ ಅವ್ರನ್ನ ಬ್ರದರ್ಸ್ ಉಳ್ಳೇರು ಮಾತಾರಗ್ಲ ನಮಸ್ಕಾರ ರಘುನಾಥ್ ಶೆಟ್ರು ನಮಸ್ಕಾರ. ನಮಸ್ತೆ ಸರ್. ಇಂಚೊಲ್ಲಾರ್ ಸರ್ ಸರ್ ಪನ್ಲೆ ಸರ್ ಇತ್ತೆ ಬ್ರದರ್ಸ್ ನ ಇಂಟ್ರೊಡಕ್ಷನ್ ಮಲ್ತು ಬರ್ಲೆ ಅಂದ್ ಒಂದೇ ನಾನೇ ಬೊಂಬಾಯಿ ಡಿಪ್ಪುನು ಸುರೇಂದ್ರ ಶೆಟ್ಟಿ ಪಂಡ್ ಮೆಗ್ಗೆ ಹರೀಶ್ ಪಂಡ್ ಮೊಕ್ಲೇನ ಕಮ್ಮಿ ತೂರ ಇಪ್ಪುನು ಬರ್ಪೇರಕುಲು ಬಟ್ ಅಕಲ ಹೆಚ್ಚಾದ ಬ್ಯಾಕ್ ಸಪೋರ್ಟ್ ಮೆಗ್ಗೆ ಬರ್ಪೆ ಅಣ್ಣೆಗ್ ಮಸ್ತ್ ಕಮ್ಮಿ ಒಂಜಿ 2-3 ಕಂಬಲ ಬರ್ಪುನ ಸರ್. ಫಸ್ಟ್ ಆಫ್ ಆಲ್ ಕಂಗ್ರಾಚುಲೇಷನ್. ಥ್ಯಾಂಕ್ ಯು ಸರ್. ಪಂಡ ಒಂಜಿ ಅತಿ ಕಡಿಮೆ ಟೈಮ್ ಇಡ್ 4 ವರ್ಷಡೆ ಒಂಜಿ ನಾಯರದ ಮಲ್ಲ ವಿಭಾಗಡ್ ಚಾಂಪಿಯನ್ಶಿಪ್ ಅಡೆ ಸರ್. ಇದಕ್ಲ ಮಾತ ಮಸ್ತ್ ಟೀಮ್ ದ ಎಫರ್ಟ್ ಮಸ್ತ್ ಕಂಗ್ರಾಚುಲೇಷನ್. ಥ್ಯಾಂಕ್ ಯು ಸರ್. ಸರ್ ಈ ಸರ್ತಿದ ಕಂಬಳದ ಬಗ್ಗೆ ಪಾತ್ರ ಎಂಚ ಅಂಡ ಸರ್ ಪಂಡ ಇತ್ತೆ ಫಸ್ಟ್ ಕುದಿ ಮಲ್ತಾರೆ ಬಾರ್ಗಿ ಬುಕ್ಕ ಬದ್ರಿ ಗಿಡವೇರಿತ್ತೇರಿ ಮಂಜುನಾಥ್ ಗೌಡ್ರು ಹೊಕ್ಕಾಡಿಗಳಿದ ಕೊಡಂಗೆದ ಕಂಬಳಡ್ ಬಾರ್ಗಿ ಬುಕ್ಕ ಬದ್ರಿನ ಗಿಡ ಪ್ರಥಮ ಬಹುಮಾನ ಅಂಡ್ ಸರ್. ಬನ್ನಿ ಸರ್ ಅಲ್ಪ ಸ್ಟಾರ್ಟ್ ಮಲ್ಪುಗ ಎಂಚ ಎಕ್ಸ್ಪೀರಿಯನ್ಸ್ ಸರ್. ಎಂಕ್ಲು ಕುದಿ ಆಕ್ಚುಲಿ ರಡ್ಡೆ ಮಲ್ದನ್ ಆಕ್ಚುಲಿ ಮೂಜಿ ಕುದಿ ಬಟ್ ಒಂಜಿ ಕುದಿ ಒಂಜಿ ಮಲ್ತು ನಾನೇ ಎರು ಎಡ್ಡೆ ಪಾರ್ದಂಡ್ ಬಟ್ ಬಾರ್ಗಿ ಒಂಚೂರು ಹೆಲ್ತ್ ಒಂಚೂರು ಇಶ್ಯೂ ಆಂಡ್ ಅಂಚ ಅದು ರಡ್ಡೆ ಕುದಿ ಮಲ್ದನ್ ಎಂಕುಲು ಅನಿಲ್ಲ ಸ್ಪೀಡ್ ಇತ್ತುಂಡು ಆಕ್ಚುಲಿ ಬಟ್ ಸೊ ಫಸ್ಟ್ ಕಂಬಳಡ್ ಸಂದೀಪ್ ಅಣ್ಣನ ಕಂಬಳ ಕೊಡಂಗಿದ ಕಂಬಳ ಅವ್ರ ಆತ್ಮೀಯರ್ಲ ಸಂದೀಪ್ ಅಣ್ಣೆ ಸೊ ಎಡ್ಡೆ ಆರ್ಗನೈಸ್ ಮಲ್ದೇರ ಅವ್ರು ಸೊ ಆ ಕಂಬಳಡೆ ಎಂಕುಲು ಫಸ್ಟ್ ಎಂಕ್ಲೆ 2 ವರ್ಷ ಸರ್ತಿಲ ಮೆಡ್ಲಿ ಎಂಕ್ಲಿಗೆ ಕೊಡಂಗಿದ ಪೋಯ್ಸರ್ತಿಲ್ಲ ಐತ ದುಮ್ಮದ ವರ್ಷ ಸುರುತ ವರ್ಷ ಆತಂಡ್ ಫಸ್ಟ್ ಮಂಜುನಾಥ್ ಗೌಡ್ರ ಗಿಡ ಐನಿ ಬಾರಿ ಫೈಟ್ ಇತ್ತು ನಾನಿ ಆಕ್ಚುಲಿ ಬುಕ್ ಮಂಜುನಾಥ್ ಗೌಡ್ರ ಬಾರಿ ಶೋಕ್ ಗಿಡ ಅದೇರ ಅಂದ್ ಅಂಚ ಅವೈ ಬುಕ್ಕ ಹೊಕ್ಕಾಡಿಗುಳಿ ಮೈಸ ಮರ್ದಿನಡ್ ಮೆಡ್ಲಾಂಡ್ ಕಂಬಳಡ್ ಮೆಡ್ಲಾತಿಜ್ಜಿ ಅಂದ್ ಮೈಸ ಮರ್ದಿನ ಕಂಬಳಡ್ ಎಂಕುಲು ಸೆಕೆಂಡ್ ಆನಿ ಮುಖೇಶ್ ಅನ್ ಪಾಡ್ದಿತ್ತೆ ಸುರುತ ಕಂಬಳ ಮುಖೇಶ್ ಪಾಡ್ನಿ. ಓಕೆ ಬಂಡ ಕಕ್ಕೆ ಪದವು ಮುಲ್ಕಿ ಬೇಕ ಮಂಗಳೂರು ಬಾರ್ಗಿ ಬದ್ರಿ ಜೋಡಿ ಮಲ್ತಿತ್ತಾರ ಅಂದ್ ಕರೆಕ್ಟ್ ಆನಿ ಅನ್ ಮಲ್ತಿತ್ತ ಕುಡ್ಲ ಕಂಬಳಡ್ ಎಂಕುಲು ಮುಖೇಶ್ ಅನ್ ಚೇಂಜ್ ಮಲ್ತಾನ ಸೊ ಫಸ್ಟ್ ಕಂಬಳ ಎಂಕ್ಲೆಗ್ ಮುಖೇಶ್ ಅನ್ನ ಹೊಕ್ಕಾಡಿಗೆ ಒಳ್ಳಿಡ್ ರಶ್ಮಿತೇರ್ನ ಕಂಬಳಡ್ ಸೊ ಅವಳು ಎಂಕ್ಲೆಗ್ ಆಯ್ತಾ ಪಂಡ ಮುಖೇಶ್ ಬಾರಿ ಪೋರ್ಸ್ ಉಡಿತ್ತೆ ಅಪ್ಪ ಲತ್ತೇರುಲ್ಲ ಅವು ಮುಖೇಶ್ ಕೊನೊಂದು ಬಾರ್ಗಿನ ಒಂಜಿ ದಂಡೆಗೆ ದೀತೆ ಆತ ಸ್ಪೀಡ್ ಇತ್ತೆ ಅಂಚಾದ ಎಂಕುಲು ಒಂಜಿ ಆನಿ ಎಂಕುಲು ಫೈನಲ್ ಸೋತ ಎಂಕುಲು ಅಂಚಾದ ಎಂಕುಲು ಅವಳು ಸೆಕೆಂಡ್ ಬೊಕ್ಕ ಎಂಕ್ಲೆ ಗೊತ್ತಾಂಡ ಮುಖೇಶನ ಎಂಚ ಗ್ಯಾಪ್ ದಿಯೋಡು ಎಂಚ ಗಿಡ ಓಡು ಮಂಡ ಎಂಕುಲು ಅವಳು ಎಂಕ್ಲೆಗೆ ಗೊತ್ತಾಂಡ ಮೂಜಿ ಕಂಬಳಡ್ ಫೈಲ್ ಐನೆಗ್ ಬಾರ್ಗಿಗೂ ಮುಖೇಶ ಮಲ್ತಾರೆ ಬಾರ್ಗಿ ಅಂದ್ ಪಂಡ ಅವು ಒಂಚೂರು ಪ್ರಾಬ್ಲಮ್ ಆನ ಎಂಕ್ಲೆ ಫಿನಿಶಿಂಗ್ ಆನಾಗ ಒಂಚೂರು
ಬದ್ರಿ ಬಾರ್ಗಿನ ಫಿನಿಶಿಂಗ್ ಮಲ್ಪರೆ ಬಿಡೊಂದಿತ್ತಿಜಿ ಅಂಚದ ಎಂಕುಲು ಮುಲ್ಕಿಡ್ಲ ಸೋತ ಮುಲ್ಕಿಡ್ ಆಕ್ಚುಲಿ ಬಾರಿ ಫೈಟ್ ಇತ್ತಂಡೆ ಬೋಳದೊಟ್ಟುಗು ಆನಿಲ್ಲ ಒಂಜಿ ಮೂಜಿ ಪಾಯಿಂಟ್ ಇಡ್ ಸೋತ ಬೊಕ್ಕ ಐರ್ದು ತುಂಬದ ಕಂಬ್ಲ ಕಕ್ಕೆ ಪದವುಡ್ಲ ಅಂಚನೆ ಎಂಕುಲು ಟಾಪ್ ಆನಿ 11-11 ಕರೆಕ್ಟ್ ಅಂದ್ 11-11 ಅಂದ್ ಚಾನ್ಸಡ್ ಎಂಕುಲು 11-11 ಬೊಕ್ಕ ಆನಿಲ್ ಅಂಚನೆ ಆನಿ ಒಂಚೂರು ಅವಲ ಬೋಳದ ಎದುರು ಸೋತನ ಎಂಕುಲು ಬಾರಿ ಪಾರ್ದನ ಆನಿ ತಿಂಕ್ ಅವು ಒಂಜಿ ಟಾಪ್ ಅಂತ ತೋಜುಂಡು ಏನೋ ಲೆಕ್ಕೋಡು 11-11 ಎಂಕುಲು ಪಾರ್ದನ ಒಂದೇ ಜೋಡಿ ಬದ್ರಿಲ ಬಾರ್ಗಿಲ ಅಂದ್ ಆನಿ ಮಂಜುನಾಥ್ ಗೌಡ್ರೆ ಗಿಡ ಅದು ಬೊಕ್ಕೊಂಜಿ ಕಂಬ್ಲಾಡ್ ಎಂಕುಲು ಸೋತನು ಕುಡ್ಲ ಕಂಬ್ಲಾಡ್ ಅಂದ್ ಅಂದ್ ಕುಡ್ಲ ಕಂಬ್ಲಾಡ್ ಎಂಕುಲು ನಕ್ರದ ಎದುರು ಸೋತನು ಅಂದ್ ನಕ್ರದ ಆನಿಲ ಫೈಟ್ ಇತ್ತುಂಡು ಅಂದ್ ಒಂಜಿ ಉದ್ಯಾವರ ಪಣ್ಣೆಲ ಬೊಕ್ಕ ಒಂಜಿ ಶಬರೀಶನ್ ಅಂದ್ ಮೋಸ್ಟ್ಲಿ ಆ ಸಾಲ್ ಐಟಿ ಎಂಕುಲು ಸೋತನು ಅಂತ ಅವ್ಲ ಎಡ್ಡೆ ಫೈಟ್ ಕೊರ್ದೆ ಸೋತನು ಎಂಕುಲು ಅಂತ ಬೊಕ್ಕ ಮೂಜಿ ಕಂಬಳಟ್ಲ ಹ್ಯಾಟ್ರಿಕ್ ಮಲ್ತಾರ ಸರ್ ನರಿಂಗಾನ ದಿಪ್ಪು ಅಡ್ವ್ಯಾ ದಿಪ್ಪು ಮೂಡಬಿದ್ರ ದಿಪ್ಪು ಅಂದ್ ಆ ಎಡ್ಡೆ ಅವೇ ಜೋಡಿ ಮುಖೇಶನ ಜೋಡಿ ಬೊಕ್ಕ ಕಂಟಿನ್ಯೂ ಆಂಡ ಅವು ಉಂದಾಂಡು ಬೊಕ್ಕ ಒಂದಿತ್ತು ಬತ್ತೇರು ಅಂದ್ ಆಡಮುಟ ಮಂಜುನಾಥ್ ಗೌಡ ಇರ್ತಾರೆ ಒಕ್ಕಾಡಿ ಗೋಲಿ ಇರ್ತ ಬೊಕ್ಕ ಒಂದಿತ್ತೇರು ಗಿಡ ಸುಮ್ಮ ಮಾಡ್ತಾರೆ ಇದು ಹೊಕ್ಕಾಡಿ ಗೋಲಿಡ್ ಮೆಟ್ಲ ಏನು ಒಂದಿತ್ತೇರು ಗಿಡ ಒಂದಿರ್ತದೆ ಅಂದ ವೈಕೊಂಡ ನಂದಲಿಕೆ ಮುಖೇಶ್ ಅಲ್ಲಿ ಇತ್ತೇರು ಅಂದಾರ ಭಟ್ರು ಪಂಡೇರು ಒಂದಿತ್ತು ಗಿಡ ಒಂದಿತ್ತು ಗಿಡ ಏನ್ ಬೊಕ್ಕ ಬಾರಿ ಶೋಕ ಉಂಡು ಒಂದಿತ್ತು ಟಾಪ್ ಗಿಡವೇರು ಇನ್ನಿತ ದಿನೊಟ್ಟು ಟಾಪ್ ದಯಪಂಡ ವಾ ಪ್ಲೇಸ್ ಇಡ್ಲಾರು ಬಡು ಚೇಂಜ್ ಮಲ್ತದ ಹಾಕು ನೈಟ್ ಇನ್ನಿತ ದಿನೊಟ್ಟು ಆರು ನಂಬರ್ 1 ಐಕಾಲಡ್ ಮಿಸ್ ಅಂಡ್ ಬೊಕ್ಕ ಜಪ್ಪು ವಾಮಂಜೋರುಡು ಬ್ಯಾಕ್ ಟು ಬ್ಯಾಕ್ ಮೆಡ್ಲ್ ಆಡ್ಯಾರ ಐಕಾಲಡ್ ಒಂಜಿ ಮಿಸ್ ಆಂಡ್ ಐಕಾಲಡ್ ಪಂಡ ಎಂಕ್ಲೆಗ್ಲ ಬೆಳ್ಳಿಪಾಡಿಗ್ಲ ಅಂದ್ ಐ ಥಿಂಕ್ ಆನಿ ಬೆಳ್ಳಿಪಾಡಿ ಎಂಕುಲು ಹೊರ ಸಮಸಮ ಅಂಡ್ ಐಕಾಲಡ್ ಅಂದ್ ಹೊರ ಸಮಸಮ ಆಂಡ್ ಸಮಸಮ ಅದು ಬೊಕ್ಕ ಕುಡೋರು ಮೂಜಿ ಪಾಯಿಂಟ್ ಸೋತನು ಆನಿ ಒಂಚೂರು ಫಿನಿಶಿಂಗ್ ಒಂಚೂರು ಕಮ್ಮಿ ಆಡ್ ಸೋತನು ಸೊ ಆನಿ ಡಿಸೈಡೆಡ್ ಆಯ್ನಿ ಆಕ್ಚುಲಿ ಇಂಟರ್ಚೇಂಜ್ ಮಲ್ಪೇರ ಜಪ್ಪುಡು ಅಂದ್ ಬಾರ್ಗಿನ್ಲ ಬದ್ರಿನ್ಲ ಬಲ್ಲಗ್ ಪಾಡ್ಯಾರ ಅಂದ್ ಒಂಜಿ ಸ್ಟೋರಿ ಬೇತ ಸ್ಟೋರಿ ಒಂಜಿ ಸ್ಪೆಷಲ್ ಸ್ಟೋರಿ ಆಕ್ಚುಲಿ ದಾಲೇಜ್ ಆಕ್ಚುಲಿ ಆನಿ ದಲ ಸ್ಪೀಡ್ ದಲ ಕಮ್ಮಿ ಪಾಡ್ದನ ಅತ್ 11.29 ಸಾಲಿಡ್ ಎಡ್ಡೆ ಪಾರ್ದಂಟ್ ಮುಖೇಶ್ ಒಂಚೂರು ಫಿನಿಶಿಂಗ್ ಅನ್ನ ಒಂಚೂರು ಅದಲ್ಲ ಮ್ಯಾಟರ್ ಇಜ್ಜಿ ಅವ್ಲು ಒಂಜಿ ಪ್ರಾಬ್ಲಮ್ ಏನ್ ಅನ್ಕೊಂಡ ಆಯ್ತ ಫಿನಿಶಿಂಗ್ ಮಸ್ತ್ ಅಪ್ಪವು ಫಿನಿಶಿಂಗ್ ಉಂಟು ಅಪ್ಪು ಐಕಲ ಪುತ್ತು ಮುಂದು ನಮ್ಮ ಮುಲ್ಕಿ ಪೂರ ಮಂಜೊಟ್ಟಿ ಮಲ್ಲ ಆತ ಸುಲಭಡಿ ಮತ್ತೆ ಎರು ಒಟರಿಸಬಹುದು ಲಾಗ್ಯೂಚ ಇರ್ತುಲೆ ಆನಿ ಬೆಳ್ಳಿಪಾಡಿದಲ್ಲಿ ಎರು ದಾಸೆ ಲಾಗಿದ್ದು ಬೂರ್ತುಂಡು ಅಂತ ಸೊ ನಾವು ಏನು ಚೂರು ಲಾಗಿರ ಒಂಚೂರು ಎದುರ್ತುಂಡು ತನ್ನಗ ಪಿರಾಟ್ ಬತ್ತನ ಎರು ಲಾಗಿದಾಂಡೆ ಸೊ ಆನಿ ಡಿಸೈಡೆಡ್ ಆಯ್ತಾ ಮನದಾನಿ ಆಯ್ತಾ ಹಂಗಾರೆ ಟ್ಯೂಸ್ಡೇ ದಾನಿ ಇಂಚ ಬಟ್ರೈಡ ಫೋನ್ ಮಾಡ್ತದ ಕೇಂಡ ಸರಿ ಇಂಚ ಅಂದ್ ಬೊಕ್ಕ ಅರೆಗೊಂಜಿ ಒಂಜಿವರ ಬಲ್ಲಡ್ ತೂಕ ಅಂದಿತ್ತಂಡು ಬಾರ್ಕಿನ್ ಅರೆಗೊರ ಬಲ್ಲಡ್ ವರ ತೂಕ ಅಂದ್ ಪಂಡಿತ್ತಂಡು ಪಂಡ ಆರ್ಲ ಸೋತೆರ ಪೆಟ್ರೋಲ್ ಆನಿ ಸೋತೆ ಅಂದೆ ಆರೆಗ್ಲ ಬಟ್ರೆಗ್ಲ ಮೆಟ್ಲಿಜಿ ಕುದ್ಯ ಕರೆ ಇತ್ತನ ಅಂದ ಆನೆ ಸೊ ಆರ್ ಫೋನ್ ಮಲ್ತೇರು ಭಟ್ರು ಫೋನ್ ಮಲ್ತೇರು ಇಂಚೆ ಅಂದ್ ಫಸ್ಟ್ ಆರ್ ಫೋನ್ ಮಲ್ತೇನೆ ಅತ್ತ ಬೇತಾರೆ ನಿತಿನ್ ಫೋನ್ ಮಲ್ತೇರು ಇಂಚೆ ಪಂಡಾರೆ ಬಟ್ರೆಗ್ ಡೈರೆಕ್ಟ್ ಪಾಪ ಕೇಂದ್ರ ಸರಿ ಆಯ್ಜಿ ಸೋತುದನು ಮೂಜಿ ಪಾಯಿಂಟ್ ಇಡ್ ಓಲ ನನ್ನ ಬಾರ್ಗಿನ ಕೇಂದ್ರ ಕೊರ್ಪೇರಾಗಿರ್ಪೇರ ಅಂದ್ ಬಟ್ ಎಂಕ್ಲಿಗೆ ಸವಾಲೆ ಇಜ್ಜಿ ಆರ್ ಬಟ್ ರೇಪ ಕೇಂದ್ರ ಎಂಕ್ಲು ಬಾರ್ಗಿನ ಕೊರೋಡಿ ಅಂದ್ ಇನಿಕ್ಲ ದುಂಬುಲ ಕೊರ್ತ ನನ್ನಲ ಕೊರ್ಪ ಎಂಕುಲು ಸೊ ಆರ್ ಒಂಜಿ ಒಂದ್ ಮಲ್ತೇರೆ ನನ್ ಪಂಡ ಬಲ್ಲಗ್ ದೀಕ ಅಂದ್ ಆರ್ ಪಂಡೇರು ರಾಜನ್ ಬದ್ರಿನ್ಲ ನಾವೆರಡು ದೀಕ ಅಂದ್ ನಾವೆರಡು ಆನಿ ಆರ್ ದೀಪ ಬಂತನ ಆರೆಗ್ ಕಾನ್ಫಿಡೆನ್ಸ್ ಇತ್ತುಂಡು ಬಟ್ರೆಗ್ ಗೊತ್ತಾಣತೆ ಎಂಕ್ಲೆಗ್ಲ ಒಂಜಿ ಬಲ್ಲಡ್ ಬಾರ್ಗಿ ಪಾರೆ ಎಡ್ಡ ಗ್ಯಾರಂಟಿ ಒಂಜಿ ಸ್ಪೀಡ್ ಮಲ್ಪೆ ಒಂಜಿ ಹೋಪ್ಸ್ ಇತ್ತುಂಡು ಬಟ್ ಎಂಚ ಪಾರ್ವೆ ದಾದ ಪಾರ್ವೆ ಎಂಕ್ಲೆಗ್ಲ ಗೊತ್ತಿತ್ತು ಗೊತ್ತಾಣತೆ ಸೊ ಅವು ಡಿಸೈಡೆಡ್ ಆಂಡ್ ಇಜ್ಜಿ ಬಟ್ರು ಪಂಡೇರು ಒಂದೇನು ಬಲ್ಲಡ್ ದೀಕ ಅವೇನು ನಾವೆರಡು ದೀಕ ಅಂತ ಸೊ ಎಂಕ್ಲೆಗ್ ಆಯ್ತ ನೆಕ್ಸ್ಟ್ ಕಂಬ್ಲ ಜಪ್ಪು ಅನ್ನತೆ ಅವ್ರು ರಿಯಲಿ ಎನ್ನ ಕಂಬ್ಲದ ಇಷ್ಟಿಡ್ ಎಂಕ ಆತ ಎಮೋಷನ್ ಏಪಲ್ ಆತ ಗೊತ್ತಾಣತೆ ಬಲ್ಲು ಬಾರ್ಗಿನ ಟೆಂಟ್ ಕೊನೋದು ಮರ ಕಟ್ಟನಾಗ ನಾನು ಒಂಜಿ ಸರ್ತಿ ಬೋದು ತೂದ್ಬೋದೆ ಟೆಸ್ಟಿಂಗ್ ಟೈಮ್ ದಯಪಂಡ ಎಂಕವು ದಯಪಂಡ ತುಲೆ ಅವು ಎರು ಪಾರ್ನನೆ ಎರು ಐಕ್ ನಮ್ಮ ಒಂಜಿ ಐಕ್ ಬಾಯಿ ಬಾರ್ ಪೂಜೆ ಆತೆ ನಮ್ಮ ಐಕ್ ಎಂಚ ನ್ಯಾಯ ಕೊರೋಡು ಐವು ಪಂಡ್ರ ಪೂಜೆ ಐಕ್ ಸೊ ಎಂಕುಲು ನಾವೆರಡು ಪಾರೊಂದಿತ್ತ ನೇರು ಕೊನೊಂದು ಬಲ್ಲು ಕೊನೆ ಇಪ್ಪನ್ ಪದೇ ಒಂಜಿಗೆಲ್ಲ ಒಂಜಿ ಪಣ್ಣನ ಒಡೆಗ್ಲ ಮದ್ಮೆ ಮಲ್ತು ಕೊರ್ನ ಸುರುತದ ಎಂಚ ಅಂಚ ಎಂಗ್ಲೆಗ್ಲ ಅಂಚನೆ ಆತ ರಿಯಲಿ ಅಂಚನೆ ಆತನ ಬಟ್ ಅವು ದೇವರು ದಾದ ಗೊತ್ತುಜ್ಜಿ ಅವು ಬಟ್ಟೆನೆಲ್ಲ ಪ್ರೇಯರ್ ಆದಿಪ್ಪು ಎಂಕ್ಲೆನೆಲ್ಲ ಪ್ರೇಯರ್ ಆದಿಪ್ಪು ಆನಿ ಒಂಜಿ ನಮ್ಮನಿ ಗುರುಪುರೋಡ ಎಂಚ ಮಿರಾಕಲ್ ಆಂಡ ಸೇಮ್ ಜೆಪ್ಪುಡ್ಲ ಅಂಚನೆ ಬಟ್ಟೆನ ಬೌದನ ಲಾರಿ ಇರ್ಲೇಕ ಪೂರ ಮೆಡ್ಲ್ ಎಂಕ್ಲೆನ ಇರ್ಲೇಕ್ಲ ಮೆಡ್ಲ್
ಆನಿ ಬಟ್ರೆಗ್ ABC ಮೆಡ್ಲ್ ಎಂಕ್ಲೆಗ್ಲ ಮೆಡ್ಲ್ ಆನಿ ಇರ್ ಬಂಡತ್ ಆನಿ ರಿಯಲಿ ಎಂಕ್ಲೆಗ್ ಆ ಖುಷಿ ಎಕ್ಸ್ಪ್ಲೈನ್ ಮಲ್ಪರ್ನೆ ಆಪುಜಿ ಆತ ಖುಷಿ ಆತನ ಜೆಪ್ಪುಡು ಅವು ಬಾರ್ಗಿಲ ಮೆಡ್ಲ್ ಮಲ್ತೆ ಬೊಕ್ಕ ಬತ್ತನ ಇಡೀ ಕಮ್ಲದಕ್ಲೆಗ್ ಒಂಜಿ ಡೌಟ್ಸ್ ಇತ್ತನ ಏನ ಬಂಡ ಭಟ್ರು ಎಡ್ಡೆರನ್ನು ಪತೊಂಡೇರು ಬಾರ್ಗಿನ ಅರೊಂಜಿ ಪೊಡ್ಚೈನ ರಾಜನ್ ಕೊರಿಯರು ಅಂಡ ರಾಜ ಅವಳು ಪಾರ್ನೆ ಉಂಡತ್ತೆ ಅವ್ ಪಿರದೂತು ರಾಜ ಲೆಕ್ಕನೆ ಪಾರ್ದಿ ರಾಜನೇ ಅಂದೆ ಆನಿ ಪಾರ್ದನ ಬಂಡ ಮಾತೆರೆಲ್ಲ ಹಾಕೊಂಡೆ ಪೋಯಿ ನೀವು ಸೊ ಅಂಚ ಅವು ಒಂಜಿ ಎವರ್ ಏಪಲ್ ಅವು ಮದಪುನತ್ತವು ಜೆಪ್ಪುದ ಸರ್ ಬೊಕ್ಕ ವಾಮಂಜೂರುಡ್ಲ ಅವೇ ಪೇರ್ ಕಂಟಿನ್ಯೂ ಅಂಡ್ ವಾಮಂಜೂರುಡ ಪೇರ್ ಕಂಟ್ರಿ ರಿಪೀಟ್ ಆಂಡ್ ಬಟ್ ವಾಮಂಜೂರುಡ್ ದಾದಾಂಡ್ ಬಂಡ ಇರು ತೂದಿಪ್ಪಾರು ಅವಳು ಕಮ್ಲ ಬಾರಿ ಸ್ಪೀಡ್ ಇತ್ತು ವಾಮಂಜೂರ್ದ ಕಮ್ಲ ಈ ಸರ್ತಿ ಬಾರಿ ಸ್ಪೀಡ್ ಇತ್ತು 23 hours ಅಂದ್ ಬಾರಿ ಸ್ಪೀಡ್ ಇತ್ತು ಬಟ್ ಅವಳು ವಿಶೇಷದಾದ ಬಂಡ ಒಂಜರ ಗಂಟೆ ಜನರೇಟರ್ ಪ್ರಾಬ್ಲಮ್ ಆಂಡ್ ಒಂಜರ ಗಂಟೆ ಎಂಕ್ಲೇನ ಲೇಟ್ ಆಂಡ್ ಈ ಬದ್ರಿ ಉಂತಿನೇಜ್ ಬದ್ರಿ ಉಂತಿನೇಜ್ ಅವಳು ಎಂಗ್ಳು ಒಟ್ಟೊಟ್ಟಿಗೆ ಇತ್ತು ಜನರೇಟರ್ ಬರೀಟ್ ಎಂಕ್ಲೇನಲ್ಲ 10 ಇತ್ತು ಅನ್ನೆಸ್ಟ್ ಬಂಡ ಅವಳ ಲೇಟ್ ಮಲ್ತಾನೆ ಎಂಗುಲ್ಲ ಲೇಟ್ ಮಾಡ್ತಾರೆ ಈಜಿನ ಒಂಜಿ 3 ಗಂಟೆ ಕಮ್ಲ ಬೇಗ ಆಪೇದು ಬಟ್ ಏನ್ ಪೋದಾರ್ನ ನಮ್ಮನ ಮೇರುಲ್ಲರತೆ ನವೀನ್ ಚಂದ್ರ ಮರಡ ಏನ್ ಪೋದು ಪಂಡೆ ಸಾರಿ ಎಂಕ್ಲೇದ ಹತ್ರ ಒಂಚೂರು ಡಿಲೇ ಆಯ್ನಿ ಅದೇಮಂಡ ಅವ್ ಗೊತ್ತಾಂಡ ಏರು ಬತ್ತದ ಉಂತಾಂಡಲ್ಲ ಇರು ಉಂತೊಂದಿತ್ತು ಅವ್ ಏನಂಡ್ ಬಂಡ ಎಂಕ್ಲು ಒಂಚೂರು ಫೋನಾಗ ಎಂಕ್ಲು ಲೇಟ್ ಆಂಡು ಗೊತ್ತಾಂಡ ಎಂಕ್ಲು ಟೆಂಟ್ ಇರ್ದು ಫೋನಾಗ ಕರೆಕ್ಟ್ ಫೋನಾಗ ಒಂಚೂರು ಲೇಟ್ ಆಂಡು ಸೆಮಿ ಒಂಜಿ ಪೊಳಲಿ ಒಂಜಿ ಪುದಾರ ಇತ್ತು ಅವಳ ಎಂಕ್ಲು ಒಂಚೂರು ಟೆಂಟ್ ಇರ್ದು ಫೋನಾಗ ಲೇಟ್ ಆಂಡ್ ಎಂಕ್ಲೆಗ್ ಅಲ್ಪ ಕೇನೊಂದು ಇತ್ತಜಿ ಅಂಚೆ ಅದು ಲೇಟ್ ಆಂಡ ಪೋನ ಸ್ಪೀಡ್ ಇಡ್ ಪೋಯಿನತ್ತೆ ಒಂಜಿ ಜವನೆರ್ಲ ಫೋರ್ಸ್ ಇಡ್ ಪೋಯಿರು ಅವು ಪೋದು ಬೊಕ್ಕ ಕರೆಕ್ಟ್ ಉಂತಿನ ಹೆಚ್ಚು ಏರು ಬತ್ ಉಂತುಂಡಲ್ಲ ಉಂತಿನ ಹೆಚ್ಚು ಅಂಚದ ಒಂಜಿ ಲೇಟ್ ಆಂಡ್ ಸೊ ಬಟ್ ಅವಳು ಅಂಚನೆ ಬಾರಿ ಪಾರ್ಟ್ ಅವಳು ರಾಜ್ಯ ಎಲ್ಲ ಬದ್ದರಿಲ್ಲ ಬಾರಿ ಪಾರ್ಟ್ ಅವಳು ಒಂದಿತ್ತಗೂ ಬಾರಿ ಪಾರ್ಟ್ ಅವಳ ಫಸ್ಟ್ ಅಂತ ಕಟ್ಪಾಡಿ ಸೆಕೆಂಡ್ ಹ್ಯಾಂಡ್ ಕಟ್ಪಾಡಿ ಅವೇ ಪೇರ್ ಇತ್ತನ ಅವಳ ಎಡ್ಡೆ ಫೈಟ್ ಇತ್ತು ಫೈನಲ್ ಒಂಚೂರು ಲೇಟ್ ಆಂಡ್ ಎಂಕ್ಲು ಬುಡ್ದು ಲಕೊಂದ್ ಪೋನಾಗ ಒಂಚೂರು ಲೇಟ್ ಆಂಡ್ ಅವಳು ಒಂಜಿ ಎಂಕ್ಲು ಪೆರಂಗಲ್ದಿದ್ರು ಸೋತದ ಅಂತ ಪುತ್ತೂರು ಮೋಸ್ಟ್ಲಿ ಬೆಳ್ಳಿಪೇಟೆ ಕೈಪೇರ್ ಎದುರು ಸೋಲ್ತಾರೆ ಪುಣ್ಕದಡಿದ ಹೊನ್ನುಲ ರಾಸಲ್ಲ ಜತೆ ಮಲ್ತಿರ್ತಾರೆ ಅಂದ್ ಸರ್ ಆನಿ ಎಂಕ್ಲೇನ ಒಂದೇ ಇತ್ತನ ಬದ್ರಿಲ ರಾಜ್ಯ ಎಲ್ಲ ನಿತ್ತನ ಅವಳು ಅಂಚನ ಪುಣ್ಕದ ಅಕ್ಲೇನ ಎದುರು ಸೋತನ ಬಟ್ ಅನಿದಲ್ಲ ಬಸ್ತದಲ್ಲ ಒಂದ್ ಆಯ್ಜಿ ಬಟ್ ಬಾರ್ದನ್ ಬಾರಿ ಟಫ್ ಇತ್ತನೆ ಕಾಂಪಿಟೇಷನ್ ಬಾರಿ ಟಫ್ ಇತ್ತನೆ ಬೆಳ್ಳಿಪಾಡಿ ಅಕ್ಲೇನ ಹೋಮ್ ಟೌನ್ ಕಾನಿ ಏನ್ ಮತ್ತ ತೂಂತಾರ ಮಸ್ತ್ ಮತ್ತೆ ದೇವರಿಗೆ ಮತ್ತೆ ಊರ್ದ ಕಮ್ಲ ಅರಿಗೆ ಮೆಡ್ಲೈನ ಬಾರಿ ಖುಷಿ ಅವು ಮತ್ತೆ ಅಕ್ಲೆಕ್ಲೇನ ಊರುಡು ಮೆಡ್ಲ ಖುಷಿ ಅವು ಈ ಸಂದರ್ಭ ಸ್ಪೋರ್ಟ್ಸ್ ಮ್ಯಾನ್ಶಿಪ್ ನೇನು ಪನ್ನೋಡಪ್ಪುಂಡು ಈಗ ಬಂಡ ಬೆಳ್ಳಿಪಾಡಿ ಕೈಪ ವಿನ್ ಆಯ್ಪ ವಿಡಿಯೋ ಮಲ್ತಿತ್ತೆ ಕಮೆಂಟ್ ಮಲ್ತಿದ್ದಾರೆ ಯು ಡಿಸರ್ವ್ ಟು ಪಂಡೊಂಜಿ ಎರುತ ಯಜಮಾನ್ರ ಅದು ಅವಳನ್ನು ಸೋಶಿಯಲ್ ಮೀಡಿಯಾ ಅಂಚ ಕಮೆಂಟ್ ಮಾಡಿ ಸುಲಭ ಅಪ್ರಿಶಿಯೇಟ್ ಮಾಡ್ಕೊಡ ಅಕುಲ್ಲ ಮಸ್ತ್ ಪಾಪ ಮಸ್ತ್ ಸಮಾಡ ಟ್ರೈ ಮಲ್ಪುವೇರು ಮೆಡ್ಲ್ ಹಾಕೊಂಡು ಎಡ್ಡೆ ಪಾರು ಹಾಕ್ಲೆ ನೆರ್ಲು ಎಡ್ಡೆ ಪಾರು ಲಾಸ್ಟ್ ಮೂಮೆಂಟ್ ಒಂಚಿ ಎಂಕುಲತ್ರ ಕೆಲವು ಸರ್ತಿ ಸೋತಂದಿದ್ದಾರೆ ಸೊ ಎಂಕುಲ ಈ ಸರ್ತಿ ಹಾಕಲ 2-3 ಸರ್ತಿ ಎಂಕ್ಲೇನ ಹಾಕದೇರು ಸೊ ಎಡ್ಡೆ ಟೀಮ್ ಅಕ್ಲೇನ ಊರುಡು ಹಾಕಲು ವಿನ್ ಆಯ್ನ ಎಂಕ್ಲೆ ಖುಷಿ ಹಾಕಲ್ಲ ಬಂಟ್ವಾಳ ಮಿಯಾರ್ ಐಟ್ ಪ್ರಥಮ ಅಂಡ್ ಅಪಗಲ ಜೋಡಿ ಹೋಗಿತ್ತು ಬಂಟ್ವಾಳಡ್ ಕೂಡ ಎಂಕುಲು ಮುಖೇಶ್ ಬತ್ತ ಅಂದ್ ಬ್ಯಾಕ್ ಮುಖೇಶ್ ಅವು ಓಲ್ ಬಂಡ ಕಟ್ಪಾಡಿ ಸೆಕೆಂಡ್ ಅಂಡ್ ಕಟ್ಪಾಡಿ ಎಂಕುಲು ಸೆಕೆಂಡ್ ಕಟ್ಪಾಡಿ ಬೊಕ್ಕ ಇತ್ತನ ಅವಳು ಸೊ ಕಟ್ಪಾಡಿ ಬೊಕ್ಕ ಕೂಡ ಡಿಸ್ಕಷನ್ ಅಂಡ್ ಏಜ್ ಒಂಚೂರು ಕಮ್ಮಿ ಮಲ್ಪರ ಕೂಡ ಒಂದೇನ ಬಾರ್ಗಿನ್ಲ ಮುಖೇಶ್ ಅನ್ಲೆ ಕೂಡ ದೀಕ ಅಂದ್ ಸೊ ಅವಳ ಟಾಪ್ ಟೈಮಿಂಗ್ ಪೂರ ಇತ್ತಂಡ್ ಸ್ಟಾರ್ಟಿಂಗ್ ಎಂಕುಲು ರಾತ್ರಿ ಎಂಕ್ಲೆಗ್ಲ ಕೆಪಿ ನಕ್ಲೆ ನಿಂತು ಬಾರಿ ಒಂಜಿ ಫೈಟ್ ಇತ್ತಂಡ್ ಬಂಟ್ವಾಳ ಅಂದ್ ರಾತ್ರಿ ಎಂಕುಲು ಗಡಿಬಿಡಿ ಆಪೇದಲ್ಲ ಒಂಜಿ 3 ಪಾಯಿಂಟ್ ಅಂಚಿಡ್ ಕೆಪಿ ಇತ್ತನ ಒಂಜಿ ಸಾಲಿಡ್ ಅಂದ್ ಬಾಲ್ ಬಚ ಅಂದ್ ಅವ್ ರಾತ್ರಿ ಜಸ್ಟ್ ಮಿಸ್ ಆಯ್ನಿ ಬಟ್ ಆ ಸೈಡ್ ಇಡ್ ಕೆಪಿ ಈ ಸೈಡ್ ಇಡ್ ಕೆಪಿನ ಬುಣ್ಯಾಕುಲು ಬಾರಿ ಪಾರ್ದಂಡ್ ಅಂದ್ ಅಂಚಿಡ್ ಬಾರ್ಗಿ ಇಂಚಿಡ್ ಕೆಪಿ ಸೊ ಒಂಜಿ ಕೆಪಿಲ ಕಟ್ಟಿಲ್ಲ ಕುಟ್ಲಿ ಅಂದ್ ಮೋಸ್ಟ್ಲಿ ಅಂದ್ ಬಟ್ ಎಡ್ಡೆ ರಾತ್ರಿ ಎಡ್ಡೆ ಫೈಟ್ ಇತ್ತು ಅಂದ್ ಸರ್ ಬೊಕ್ಕ ಮೂಜಿ ಕಮ್ಲ ಬಂಡ ಉಬಾರ್ಡ್ ವಂದಿತೆರ್ ಗುರಿಯರ್ ಮೂಜಿ ಕಮ್ಲಡ್ಲ ಒಂಜಿ ಕ್ವಾರ್ಟರ್ ಫೈನಲ್ ಇದ್ದಂಡ ಸೆಮಿ ಫೈನಲ್ ಮುಟ್ಟ ಕ್ವಾರ್ಟರ್ ಫೈನಲ್ 17 ಉಬಾರು ವೇಣೂರು ಬಳ್ಕೊಂಜೆ ಉಬಾರ್ಡ್ ಓಕೆ ಒಂದಿತ್ತು ಒಂದಾದ್ಬಿಟ್ಟಿರು ಬಟ್ ವೇಣೂರುಡು ಉಂಟದೆ ಸರ್ ವೇಣೂರುಡು ಬಾರಿ ಫೈಟ್ ಪಂಡ ಇನ್ನ ಈ ಸರ್ತಿದ ಕಮ್ಲಡ್ ಇಂಕ ಬೆಸ್ಟ್ ಸಾಲ್ ಎರ್ಮಾಲ್ ಒಂದ್ ಸೈಡ್ ಕಲ್ಕಿಗ ಸಾಲ್ ಇಂಚಿಡ್ದು ಬಾರ್ಗಿಗ ಸಾಲ್
ಅವು ಇರು ದುಂಬು ಮತ ದುಂಬಿತ್ತು ಈ ಮಾಳಲ ಈ ಮೊಕ್ಲಿನ ಪದವದಕ್ಲಿನ ಪುರ ಸಾಲು ಮುಟ್ಟ ಸಾಲು ಅಂಚನೆ ಈರೆಗ್ ಬುಡಿ ಪನ್ನಿಪೇಟಿಗೆ ಉಂಡತೆ ಬುಡಿ ಪನ್ನಿಪೇಟಿಗೆ ಒಂಜೇ ಸ್ಟೆಪ್ ರಡ್ಡ್ ಇರ್ಲಿಲ್ಲ ಸಮ ಈಕ್ವಲ್ ಲಾಸ್ಟ್ ಮುಟ್ಟಲ ಒಂಜೇ ಸ್ಪೀಡ್ ಇತ್ತು ಆ ಕಲ್ಕಿಲ್ ಅಂಚೆನೆ ಅವು ಎರು ಪಂಡ ಬಾರ್ಗಿಲ್ ಅಂಚೆನೆ ಉಂಟೆ ಇರು ಪಂಡ ನಂಬರ್ ಇರು ಕುಡೋರ ವಿಡಿಯೋ ಪಲ್ಲ ತೂಲೆ ಅವು ಬೆಸ್ಟ್ ದಿ ಬೆಸ್ಟ್ ರೇಸ್ ಎಂಕುಲು ಬಾಕಿಲ್ ಡಾಕುಲ್ ಹಾಕಿನಿ ಬಾರಿ ಫೈಟ್ ದ ಸಾಲ್ ಬಾರಿ ಫೈಟ್ ಸಾಲ್ ಪಂಡ ಬಾರಿ ಫೈಟ್ ಸಾಲ್ ಅವು ಹೆಂಗ್ ಸೋತುಂಡಲ್ಲ ರಾತ್ರಿ ಉಂಡತೆ ರಾತ್ರಿ ಏನೆಲ್ಲ ಕೊಡು ಮಿಡ್ ನೈಟ್ ಆತನ ಅಪ್ಪಗೆಲ್ಲ ಉಂಡತೆ ಟೈಮಿಂಗ್ 11:23 26 ಅದನ್ನ ಆ ಟೈಮ್ ಬರ್ಪುಜಿ ಆಕ್ಚುಲಿ ಟೈಮಿಂಗ್ ಬಟ್ ಅವ್ ಬಾರಿ ಪಾರ್ದನ ಅವೇ ಮೀನು ಪಗೆಲ್ಡ್ ಮೀನಿ ಅಂಡ ಅವ್ ಬಾರಿ ಮಲ್ಲ ರೇಸ್ ಅವ್ ಬೇಜಾರು ಎಂಕದಲ್ಲ ನೀನೆಲ್ಲ ಬೇಜಾರು ಫೈಟ್ ಮಲ್ತ ಸೋತನು ಅಂದ್ರೆ ಎಡ್ಡೆ ಟೈಮಿಂಗ್ ಸೋತನು ಬಲ್ಕುಂಜೆಡ್ ಬುಡ್ನಾಗ ಒಂಚೂರು ಮುಖೇಶಾಗ ಒಂಚೂರು ಒಂದಾಂಡ್ ಬಟ್ ಅವೇ ಅವಲೊಂಜಿ ಎಂಕ್ಲೆಗೆ ಆಕ್ಚುಲಿ ವಿನ್ ಹಾತೊಲಿ ಬಲ್ಕುಂಜೆಡ್ ಒಂಚೂರು ಅಪಗ ಒಂಜಿ ನಿರ್ಣಾಯಕ ಅಂತ ಬರ್ತಂడి ಬಂಡ ನನ್ನ ರಡ್ಡು ಕಂಬಳ ಇಪ್ಪನೆ ಬಂಡ ಜಿಲ್ಲಾ ಕಂಬಳ ಸಮಿತಿ ಟಿಪ್ಪನ ಒಂಜೇ ಕಂಬಳ ಗುರುಪುರ ಬೈಂದೂರದ ಉಂಡೈತಾನ ಗೊತ್ತಿಜಾಂಡ್ ಶಿವಮೊಗ್ಗ ಕಂಬಳ ಅಂತ ಇತ್ತಿಂದು ಈ ಎಬಿ ಕಟ್ಟೋಡು ಬಂದು ಒಯ್ಕ ತೋಟ ಬರ್ತಂడి ಬಂಡ ದಾದ ವಿಷಯ ಗುರುಪುರಟಿ ಎಬಿ ಕಟ್ಟಿಯಾರ ಎಬಿ ಪಂಡ ಏನ ಪಂಡ ಅವೇ ಒಂಜಿ ಇಂಚ ಯಾನ್ ಆಕ್ಚುಲಿ ಇಂಕದಲ್ಲ ಒಂದಿತ್ತಜಿ ಬಟ್ ಭಟ್ರು ಪನೊಂದಿತ್ತೇರು ಒಂಜಿ ವೇಳೆ ಇಂಚ ಫೈಟ್ ಬತ್ತಿತ್ತಂದ್ರೆ ಮಲ್ಲೆಜ್ಜಿ ನಮ್ಮ ಇಟ್ಟು ಇರ್ಲಿಲ್ಲ ಅವೇನ ಇರು ಎಬಿ ಮಲ್ಪ್ಲೆ ಅಂದ್ ಬಟ್ ಆನೆಸ್ಟ್ಲಿ ಅದು ಪಂಡ ಆರೆ ಪನ್ನಿ ಆರೆ ಭಟ್ರನ ಇನ್ಪುಟ್ಸ್ ಆರೆ ಪಂಡ ಆರೆಗೆ ಒಂಜಿ ಎಂಕ್ಲೆಗೆ ಒಂಜಿ ಚಾಂಪಿಯನ್ ಮಲ್ತ್ ಬರೋಡ್ ದುಂಬುಡ್ ಬಕ್ಕಲ್ಲ ಇತ್ತಂಡ ಸೊ ಆರೆ ಪ್ರೆಷರ್ ಮಲ್ತೇರು ಆರೆ ಪುಷ್ ಮಲ್ತೇರು ಆರೆ ಜೋಡಿಲ ಆರೆ ಸೆಟ್ ಮಲ್ತನ ಅಂದ್ ಅವು ಪ್ಯಾರ್ದಿಕ ಅಂದ್ ಬಟ್ ಇದೇ ಪಂಡ ಎಂಕುಲು ಐಡ್ ತುಂಬು ಕೆಪಿ ಲಾಸ್ಟ್ ಟೈಮ್ ಕಟ್ಲಕಾಂಡ್ ಕೆಪಿ ಸೊ ಯಾನ್ ಬಟ್ರೆಡ ಫೋನ್ ಮಲ್ತ್ ಕೇಂಡೆ ಸರ್ ಇಂಚ ಒಂಜಿ ಆಪ್ಷನ್ ಉಂಡು ನಮಕ್ ಕೆಪಿನ್ ಪಾಡ್ಗನ ಆಪ್ಷನ್ ಉಂಡು ನಾನು ಫೋನ್ ಮಲ್ತಾರೆ ಐಕ್ ಪಂಡರು ಇರ್ ದಾಲ ಒಂದ್ ಮಲ್ಪೊಡ್ಚಿ ಕೆಪಿ ಬೆಸ್ಟ್ ತುಲೆ ಬಾರಿ ಕಮ್ಮಿ ಜನ ಪನ್ಪುನು ಆರ್ನ ಇರು ಮುಖೇಶ್ ಉಂಡೈಟ್ ಆರ್ನ ಇರು ಮುಖೇಶ್ ಜನ ಆರ್ನ ಇರು ಆ ಜೋಡಿಡ್ ಉಂಟು ಅವೇನು ಕುಲ್ಲದು ಬೊಕ್ಕೋರೇನ ಇರು ಕಟ್ಲೆಂದ್ ಏರ್ಲ ಪನ್ಪು ಬಾರ್ಗಿ ಕಟ್ಲೆಂದ್ ಏರ್ಲ ಪನ್ಪುಜಿ ತುಲೆ ಬಟ್ ಆರ್ ಪಂಡೇರು ಬಾ ಕೂಡ ಎಂಕ್ ರಡ್ಡು ಮೂರ್ ಸರ್ತಿ ಆರ್ ಪಂಡೇರು ತೂಲೆ ವಾ ಕ್ಯಾಲ್ಕುಲೇಷನ್ ಇಡ್ಲ ಬಾರ್ಗಿಲ ಕೆಪಿಲ ಫೈಲ್ ಆರ್ ಎಚ್ ಕ್ಯಾಲ್ಕುಲೇಷನ್ ಇಡ್ಲ ದಯಪಂಡ ಕೆಪಿ ಬಾರಿ ಎಡ್ಡ ಪಾರುಂಡು ಸೊ ಈರು ಅವಿನ ಮುಂದೆ ಮಲ್ಪಲೆ ಅವೇನೆ ಜೋಡಿನ ಪಾಡ್ಲೇನ್ ಪಂಡೇರ್ಲೆಲ್ಲ ಬೊಕ ಏನಕ್ಲೆಡ್ ಫೋನ್ ಮಲ್ತ್ ಪಂಡ ಇಂಚ ಓಕೆ ಕನ್ಫರ್ಮ್ ಗನ್ ಬಟ್ ಎಂಕುಲ ಅವ್ಲು ಪಾಡಿ ಅತ್ತೆ ಪಾಡ್ದು ಸುರುತ ರೇಸ್ ಬಾರಿ ಕಮ್ಮಿ ಬರ್ತದೆ ಚಾನ್ಸ್ ಮಾತೆಲ್ಲ ಏನು ಎಕ್ಸ್ಪೆಕ್ಟ್ ಮಲ್ತಿತ್ತೇರು ಈ ರೇಸ್ ಒಂಜಿ ಏತ್ ಟೈಮಿಂಗ್ ಬರು ಪೂರ ಕಾತೊಂದಿತ್ತೇರು ಬಟ್ ಆ ರೇಸ್ಡ್ ಅವು ಎಂಕುಲೆ ಒಂಚೂರು ಮದ್ಯೋಡ್ ಬುಡಿಯ ಬಟ್ ನುಗ್ಗಲ ಒಂಚೂರು ಮಲ್ಲ ಇತ್ತಂಡ ಅವು ಪೂರ ನನಗೆ ಟೈಮಿಂಗ್ ಕಮ್ಮಿ ಬತ್ತಿಟ್ಟು ಟೆಂಟೆಡ್ ಪೋದು ಪೂರ ಡಿಸ್ಕಷನ್ ಪೂರ ಹಂಡೆ ದಾಯ್ತು ಪೂರ ಎಂಕ್ಲೆನೆಟ್ ಪೂರ ಎಕ್ಸ್ಪರ್ಟ್ ನಕ್ಲು ಪೂರ ಉಳ್ಳೇರು ಜಯಕಾರ್ ಉಳ್ಳೇರು ಮಾದಾದ್ ಉಡುಪ್ ನಕ್ಲು ಉಳ್ಳೇರು ಮಾತಿರ್ಲ ಒಂದಿತ್ತು ಅಕ್ಲು ಮಕ್ಳು ಪೂರ ಡಿಸ್ಕಷನ್ ಮಾಡ್ತಾರೆ ಇಂಚ ಪ್ರಾಬ್ಲಮ್ ಅಕ್ಲೆನೆಟ್ಲ ಉಳ್ಳೇರು ಎಕ್ಸ್ಪರ್ಟ್ ನಕ್ಲು ಅಕ್ಲೆನೆಟ್ಲ ಉಳ್ಳೇರು ಸೊ ಡಿಸ್ಕಷನ್ ಮಾಡ್ತದ್ದು ಕೂಡ ರಾತ್ರಿ ಎಂಕ್ಲೆಗೆ ಒಂಜಿ ನೆತ್ತ ಚಾನ್ಸ್ ಒತ್ತೆಗೆ ಒಂದ್ ಚಾನ್ಸ್ ತಿಕ್ಕ ಒತ್ತಡ ಬಾರಿ ಪಾರ ಐಡ್ ಬೊಕ್ಕ ಒಂದಿತ್ತಿಗೆ ಆಯ್ತಾ ಗ್ರಿಪ್ ಗೊತ್ತಾಡತ್ತೆ ಕೇಪಿನ ಎಂಚ ತೂಲೆ ಆನಿ ಆ ಕಂಬ್ಲಡ್ ತೂಲೆ ಒಂದಿತ್ತು ಗಿಡದನ ಅವು ಇರೆಗ ಒಂದಿತ್ತನ ಪೂರ ಹಿಸ್ಟ್ರಿಡ್ ಅಂಚ ಗಿಡದ ಜೇರ ಅವ್ರು ಓಲ್ ಇತ್ತೇರು ಏತ್ ಪಿದಾಯ್ ಬತ್ತದ ಗಿಡ ಒಂದಿತ್ತೇರು ಚೇಂಜ್ ಆಕರ್ನೆ ಬೋತು ಜೇರ ಗೊತ್ತಾಡತ್ತೆ ಆಕರ್ನೆ ಬೋತು ಜೇರ ಖಾಲಿ ಪಿದಾಯ್ಡ್ ಬತ್ತದೆ ಪಂಡೇರು ಒಂದಿತ್ತಿಗೆ ಪೂರ ಅಕಲ್ ಪೂರ ಬೊಕ ಕೆಲ ಐಡಿಯಾಸ್ ಪೂರ ಕೇಂಡೇರು ಸೊ ಆನೆ ಒಂಜಿ ಆ ಸಾಲು ಈತ ಪೂರ ಮಲ್ತಾರು ಇರ್ನ ಫೇವ್ರೇಟ್ ಇರು ಪೂರ ಪಾಸ್ ಅಂಡ್ ಭಟ್ರು ಪೂರ ಪಂಡೇರು ಆಣ ಒಂಜಿ ಇನ್ಸಿಡೆಂಟ್ ಅಂಡ್ ಮಾಡಿದ ಒಂಜಿ ಫಸ್ಟ್ ಇರ್ನ ರಿಯಾಕ್ಷನ್ ಅಂಚೇತನ ಸರ್ ಪಂಡ ಐತೆ ಬುಡಿ ಪಂಡ್ಲೇಕ ಪೂರ ಬಾಕಿ ಅಂಡ್ ಆ 14 ಸೆಕೆಂಡ್ ಮದಪ್ಪಗ ಪಂಡ ಮಂಜಟ್ ರೀತಾ ಪುಂಡ ದುಂಬು ಅಲ್ಪ ಒಂದಿ ತರ ಕೇಟೆ ಬಾಕಿ ಅಂಡ್ ಅಪಗ ರಿಯಾಕ್ಷನ್ ಅಂಚೇತ ರಿಯಾಕ್ಷನ್ ಮಂಡ ಯಾನ ಏನ ಮಂಡ ಯಾರು ಬುಡಿಯರ್ ಬುಡಿಯರ್ ಪಂಡ ಯಾನ ತಿರ್ಗದಿ ಅನ್ಬೇರೆ ಮಲ್ಲ ಸ್ಕ್ರೀನ್ ಇಡ್ತು ಒಂದಿತ್ತೆ ಅರ್ಧ ಪೋನ ಮುಟ್ಟ ತೂತೆಲ್ಲ ತೂತೇನ್ ಬಟ್ ಪಿರ ತಿರ್ಗದನ ಸ್ಕ್ರೀನ್ ಅಂಚೆನ ಬ್ಯಾಕ್ ಸೈಡ್ ತಿರ್ಗದಿತ್ತೆ ಮಲ್ಲ ಸ್ಕ್ರೀನ್ ಇಡ್ತು ಒಂದಿತ್ತೇನ್ ತೂದು ಒಂಜಿ ಸ್ಟೆಪ್ ಆತೆ ಇಪ್ಪನಾಗ ಆತೆ ಯಾನೆ ಅಲ್ಲ ಕೊಡಿತ್ತಂದೆ ಗೊತ್ತು ಮೊಕಲ್ ಪೂರ ಅಂಚಿಡ್ದು ಪೂರ ನಲ್ತೊಂದೆ ಬತ್ತೇರು ಯಾನ್ ಬ್ಯಾಕ್ ಸೈಡ್ ಹಿಡಿತ್ತೆ
ಸೊ ಅವು ಅವು ಎಕ್ಸ್ಪ್ಲೈನ್ ಮಲ್ಪರ್ನೆ ಅಪ್ಪುಜಿ ಅವು ದಾದ ಇತ್ತೆ ಎಂಕ್ ತೂನಗ ಅವೇನ್ ಎನ್ನುಂಡು ಅವು ದಾದ ಯಾನ್ ಎಂಚ ರಿಯಾಕ್ಟ್ ಮಲ್ದೇನ ದಾದ ಮಲ್ದೇನ ಬಟ್ ಅವು ಅವೇ ಅವು ಪನ್ಪಿರತ್ತೆ ಅವು ಒಂಜಿ ದಾದನ ದೇವರನ ಆಶೀರ್ವಾದನ ಎಂಕ್ಲೆನ ಅಪ್ಪ ಅಮ್ಮನ ಪುಣ್ಯನ ಹಿರಿಯರ್ನ ಸೊ ಎಂಕುಲು ಈತ್ 5 ವರ್ಷೋಡು ದಾದ ಪುಣ್ಯ ಮಲ್ದನ ಗೊತ್ತುಜಿ ಸೊ ಆ ಪೂರಲ ಮ್ಯಾಚ್ ಆಂಡ್ ಎಂಕ್ಲೆನ ಫೇವರೇಟ್ ಇಯರು ಆ ಬೋರ್ಡ್ ಐನ ಟೈಮ್ ಗು ತಿಕ್ಕಂಡು ಬೊಕ್ಕ ರಡ್ಡ್ ಇಯರುಲ ಅಕ್ಲೆನ ಜನ ಅವು ಎಕ್ಸ್ಪ್ಲೇನ್ ಮಲ್ಪರ್ನೆ ಆಪಿಸ್ ಪೋಯರು ಒಂದಿತ್ತರನ್ನ ಹಗ್ಗು ಮಲ್ತಾರೆ ಒಂದಿತ್ತ ನಗ್ಗು ಮಲ್ದ ನೋಡಿ ಜೋಕ್ಲೆನ್ನ ಇತ್ತೆಲ್ಲ ಟೀಸ್ ಮಲ್ತೊಂದು ಇಪ್ಪೇರು ಇಂಕ ಒಪ್ಪ ಎಂಗ್ಲೆನ್ ಅಂಚ ಬತ್ತು ಚೇರಿಂದ ಸೊ ಅಂದ್ ಸರ್ ಅವು ಗ್ರೇಟ್ ಅವು ಮೆಮೊರೇಬಲ್ ಅವು ಏಪಗ್ಲ ಹೆಂಗ್ ಬಂಕ ಹೆಂಗ ಕರಿಯರ್ತ ಮಿತ್ತು ಬರ್ನಾಗ ನಿಂಗೆ ಬಟ್ರ ಫೋನ್ ಮಲ್ತೇರಿ 100 ವರ್ಷ ಇರಾವೇನ ಇನ್ನ ನೆಟ್ ದಿವೋಡು 100 ವರ್ಷೋಡು ಇಂಚಿನ ರೇಸ್ ನನ್ನ ತಿಕ್ಕುಜಿ ಬಂದಿದ್ದಾರೆ ಅರೆ ಹೆಂಗು ಕರೆಕ್ಟ್ ಮಿತ್ತು ಬರ್ನಾಗ ನಿಂಗೆ ಫೋನ್ ಮಲ್ತೇರ ಇಂಚಿನ ರೇಸ್ ನನ್ನ ಇರೇ ತಿಕ್ಕುಜಿ ಅವೇ ಕಂಪ್ಲೀಟ್ ಸೆಮಿಫೈನಲ್ ಕಕ್ಕೆ ಬದ ಪೆರಂಗಾಲ್ ಇದ್ರೆ ಐಟ್ಲ ಫಾಸ್ ಅಂಡ್ ಬೊಕ್ಕ ಅಂಚಿಡ್ದು ಮೊಗಲ್ ಬತ್ತೇರು ರಾಜೆಲ್ಲ ಬದ್ರಿಲ್ಲ ಎಂಕ್ಲೆನ 5 ವರ್ಷೋಡು ಎಂಕ್ಲೆನ ನೆಟ್ ಹಿಸ್ಟ್ರಿ ಡೇ ಎಂಕ್ಲೆಗ್ ಫಸ್ಟ್ ಎಂಕ್ಲು ಸುರುಟ್ ಸುರುಟ್ ಏಬಿಲ ಬೊಕ ಈತ್ ಫೈಟ್ ಎಂಕ್ಲು ಏಬಿಲ್ ದುಂಬುಲ ಕಟ್ಟದಿಜ ಅಂದ್ ಸೊ ಅವೊಂಜಿ ಎಂಕ್ಲೆಗ್ ಮಲ್ಲ ಬಟ್ ಅವಲ ಫೈಟ್ ಇತ್ತುಂಡು ಈರ ಮಾಳ ಕಲ್ಲೇರಿ ಉಂಡತೆ ಮಾಳ ಕಲ್ಲೇರಿದ ಎರುಲ ಬೊಕ್ಕ ಅವಲ ಫೈಟ್ ಇತ್ತುಂಡು ಅಕ್ಲೆಗ್ ಫೇವ್ರೇಟ್ ಕರೇನೆ ಅಕ್ಲೇನ ಕರೆ ಫೇವ್ರೇಟ್ ಕರೇನೆ ಎಂಕುಲು ಈ ಕರೆಕ್ಟ್ ಇತ್ತ ಬಟ್ ಆನಿಲ್ ಅಂಚೆನೆ ಅವಲ ತೂಲೆ ಆರ ಎಸೋಡ್ಲ ತೂಲೆ ಒಂದಿತ್ತು ಗಿಡದನ ತೂಲೆ ಟಾಪ್ ಉದಾಹರಣತೆ ಆನಿ ಅಂಚ ಏರ್ಲ ಗಿಡ ಬೇರು ಆನಿದಲಕ ಒಂದಿತ್ತು ಯಾನ್ ತೂತುಜಿ ಒಂದಿತ್ತು ಅಂಚ ಗಿಡದನ ಕಡೆದ ಕಂಬಳ ಬೈಂದೂರ ಐಟ್ಲ ಕೇಪಿಲ ಬಾರ್ಗಿಲ ಅಲ್ಪಲ್ಲ ಪ್ರಥಮ ಅವು ಮಸ್ತ್ ಗ್ಯಾಪ್ ಇತ್ತು ನಾನು ಅಂದ ಆನಿ ಅವು ಎಂಕ್ಲೆ ನಾವು ಕರೆ ಒಂಜಿ ಕರೆ ಹಾಲು ಬಂದಿತ್ತೇವೆ ಆಂಡಲ ಆ ಕರೆ ಇಟ್ಟಿಲ್ಲ ಮಲ್ಲ ಟೈಮಿಂಗ್ ಬಾರ್ದು ಟೋಟಲ್ ಅದು ಏತ್ ಮೆಡ್ಲ್ ಸರ್ ಟೋಟಲ್ 16 ಮೆಡ್ಲ್ ಸರ್ ಐಟ್ ಒಂಜಿ ಮೆಡ್ಲ್ ಎಂಕ್ಲು ನರಿಂಗ ನಾಡು ನಮ್ಮ ಬೋಳಿಯರ್ ಉಮೇಶ್ ಅಣ್ಣನ ಐಟ್ ಒಂಜಿ ಬೊಕ್ಕ ಎಂಕ್ಲೆ ಟೋಕೇಶಗೆ ಆಜಿ ಇಂಡಿವಿಜುವಲ್ ಅದು ಬಾರ್ಗಿಗೆ ಒರ್ಂಬ ನಾವೆರಡು ಮೂಜಿ ಬಲ್ಲಿಡು ರಾಜೆ 4 ಬದ್ರಿ 5 ಮೆಡ್ಲ್ ಸೊ ಬೊಕ್ಕ ಕೆಪಿ ರಡ್ಡ್ ಸೊ ಮೊಕಲು ಈತ ಇರ್ಲು ಬಾರ್ಗಿನೊಟ್ಟಿಗೆ ಇತ್ತೇರಿ ಸರ್ತಿ ಬಲ್ಲಿಡ್ ಮೂಜಿ ಹ್ಯಾಟ್ರಿಕ್ ಅವಲೊಂಜಿ ಬಲ್ಲಿಡ್ ಮೂಜಿ ಹ್ಯಾಟ್ರಿಕ್ ಮುಖೇಶ ಜೋಡಿ ವರ್ಷ ಏರುಗಟ್ಟೊಂದುಲ್ಲರು ಅಂದ್ ಸರ್ ಈ ಸರ್ತಿದ ಇರಗೊಂಜಿ ವಿಶೇಷ ವೈಕ ಬಂಡ ಒಂಜಿ ಚಾಂಪಿಯನ್ ಆಯರ್ ಎಡ್ದಲ ಮಲ್ಲ ಡ್ರೈವರ್ ಸೀಟ್ ಹೊಸ್ಮಾರ್ ಸೂರ್ಯಶ್ರೀ ಈ ಸರ್ತಿ ಬಂಡ ಪೋಯ್ ಸರ್ತಿ ಇರು ಬೋಳದ ಟುಗ್ಲ ಕಟ್ಟಲ ಪಂಡಿತಾರು ಇರುವೆಲ್ ಪಾಣಿಲ ಟುಗ್ ಕಟ್ಟಲ ಪಂಡಿತಾರು ಪನೋಡು ಅಕ್ಲ ಬರ ಲೆಜೆಂಡ್ಸ್ ಅಂಚ ಅಕ್ಲನ ಡಿಸಿಷನ್ ಲೈಪುಂಡು ನಾವುಂದ ಅಕ್ಲ ಇತ್ತೇರು ಪೋಯ್ ಸರ್ತಿ ಈ ಸರ್ತಿ ನಂದಲಿಕೆದಾರು ಇರಡಿ ಇತ್ತೇರು ಬ್ಯಾಕ್ ಗ್ರೌಂಡ್ ತಾಂಡ ಪುದಾರ್ ಹೊಸ್ಮಾರ್ ಸೂರ್ಯಶ್ರೀದ ಎಂಚೈತನ ಸರ್ ಡಿಸಿಷನ್ ಮೇಕಿಂಗ್ ಬರೀತ ಪಂಡರಿತೆ ಕೆಪಿ ಬುಕ್ಕ ಬಾರ್ಗಿನ್ ಕಟ್ಟದಿಪ್ನಾಗನೆ ಚಾನ್ಸ್ ಇಡ್ ಕಮ್ಮಿ ಬತ್ತುಂಡು ಎಂಚೈತನ ಡಿಸಿಷನ್ ಮೇಕಿಂಗ್ ಓವರ್ ಆಲ್ ಡಿಸಿಷನ್ ಅಂದ್ ಸರ್ ಎಂಕ್ಲೈತೆ ಅಕ್ಲನ ಏನ್ ಪಂಡತೆ ಬೋಳದೊಟ್ಟುಗಿತ್ತ ಎಂಕುಲು ಇರುವೆಲ್ ದೊಟ್ಟುಗಿತ್ತ ಅಕ್ಲ ಪೂರ ಎಕ್ಸ್ಪೀರಿಯನ್ಸ್ ಟೀಮ್ ಪೂರ ಅಕ್ಲ ಡಿಸಿಷನ್ ಗೆ ಐಕನೆ ಅಕ್ಲೆನ ಓನ್ ಟೀಮ್ ಇಪ್ಪುಂಡು ಬೊಕ ಅಕ್ಲ ಈತ್ ವರ್ಷ ಏರು ಕಟ್ಟದ ನೆಟ್ಲು ಅಕ್ಲೆನ ಒಂಜಿ ಕ್ಯಾಲ್ಕುಲೇಷನ್ ಇಪ್ಪುಂಡು ಒಂಜಿ ಲೆಕ್ಕದ ಮನೆಗೆ ಇಂಗ್ಲೆಗಲ ಅಕ್ಲೆನ ಎಕ್ಸ್ಪೀರಿಯನ್ಸ್ ಪಂಡ್ರ ಪಂಡ್ರ ಇಜ್ಜಿ ದೇಪಣತೆ ಇರುವೈಲ್ ತುಲೆ ಇರುವೈಲ್ ಬೋಳದ ಅಕ್ಲ ಎಂಕ್ಲ ಅಕ್ಲೆನ ಟೀಮ್ ಉಡೆ ಇತ್ತನ ಅಕ್ಲ ಸೊ ಅವ್ಲ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪನೋಲಿ ಬೊಕ್ಕ ಎಂಕ್ಲೆನೆಟ್ ಏನ ಪಂಡ ಎಂಕ್ಲೆನೆಟ್ ಇರುವೈಲ್ ಇಪ್ಪುನಗದ ಟೀಮ್ ದಕುಲೆ ಇತ್ತೆಲ್ಲ ಎಂಕ್ಲೆನೆಟ್ ಉಳ್ಳೇರು ಇತ್ತೆ ಜಯಕರ ದಿಪ್ಪು ಈ ಸರ್ತಿ ಅಡಿಷನಲ್ ಅದು ಸೇರ್ದೇರು ನಮ್ಮ ಉಜಿರ ದಿವಾಕರ್ ಇತ್ತೇರು ಬೊಕ ಕಟ್ಪಾಡಿ ಶೇಖರ್ ಇತ್ತೇರು ಅಕ್ಲು ಪೂರ ಎಕ್ಸ್ಪೀರಿಯನ್ಸ್ ತಕೊಳು ಅಂದ್ ಬೊಕಾರ ಪರ್ಬುಲ್ ಅವಿಲ್ ಪರ್ಬುಲ್ ಎಂಕ್ಲೆನ ಅವೇ ಟೀಮ್ ಈ ಸರ್ತಿ ಜಸ್ಟ್ ಒಂಜಿ ಆಡ್ ಆಯ್ನಿ ಬೇರೆ ಪಂಡ ಕಟ್ಪಾಡಿ ಶೇಖರ್ಲ ಉಜಿರ ದಿವಾಕರ್ಲ ಒಂಜಿ ಆಡ್ ಆಯ್ರು ಬೊಕ ಆನಿ ಮೇರಿತ್ತೇರು ನಮ್ಮ ಸತೀಶ್ ಇತ್ತೇರು ಸುರತ್ಕಲ್ ಸತೀಶ್ ಇರ್ಲ ಇತ್ತೆ ಅಂದ್ ಅತ್ತೆ ಪಂಡ ರಾಜ್ಯ ಬರ್ನಾಗ ಆರ್ ಬತ್ತೇರು ನಂದಲಿಕೆ ಹೋಲ್ ಟೀಮ್ ಬೊಕ್ಕೊಂಜಿ ವಿಶೇಷದಾದ ಪಂಡ ಗುರುಪುರಡಾನಿ ಬಟ್ಟನ ಇರು ಆನಿ ಆ ಬಟ್ಟನ ಪುದಾಡಿತ್ತು ಮೂಡುಕೋಡಿದ ಪುದಾಡಿತ್ತು ಆನಿ ಕಂಪ್ಲೀಟ್ ಅಕ್ಲೆಲ್ಲ ಸೋತೇರ ಅಕ್ಲು ದುಂಬು ಭಟ್ರು ಪೂರ ಜನ ಉಂತಾದಿತ್ತೇರ ಅಂದ್ ಮಾತಾರ್ನ ಟೀಮ್ ದ ಮಾತ ಜವನೇರ್ಲ ಇತ್ತೇರು ಪೂರ ಇಡೀ ಎಂಟೈರ್ ಟೀಮ್ ಉಂಡತೆ ನಾನು ಎಂಟೈರ್ ಟೀಮ್ ಮಾತೇರ್ಲ ಇತ್ತೇರು ಪೂರ ಸಪೋರ್ಟ್ ಆಯ್ತು ನಾನು ನಿರ್ಣಾಯಕ ಇತ್ತೇನೆ ಈ ಚಾಂಪಿಯನ್ಶಿಪ್ ಒಂಜಿ ನಿರ್ಣಾಯಕ ಇತ್ತೇನೆ ಪೂರ ಎಂಟೈರ್ ಟೀಮ್ ದಕುಲು ಇರು ಪೂನಗಲ ಬರೋದಿತ್ತೇರು ಅವ್ಳು ಟಾಂಕಿದಪ್ಪ ಪೂರ ಮಾತೇರ್ನಲ್ಲ ಇಡೀ ಸೆಲೆಬ್ರೇಷನ್ ನಂದಲಿಕೆ ಟೀಮ್ ಕಂಪ್ಲೀಟ್ ಎಂಕ್ಲೆಗ್ ಇತ್ತಂಡೆ ಸೊ ಆನಿದೆ ಈ ಡಿಸಿಷನ್ ಗೆ ಏನ್ ಪನೋಡಂದ್ರೆ ಅವೇ ಎಂಕ್ಲೆಗ್ ಒಂಜಿ ಅಕ್ಲೇನ ಒಂಚೂರು ಎಕ್ಸ್ಪೀರಿಯನ್ಸ್ ಎಂಕ್ಲೆಂದ ಪನೋಲಿ ಬೊಕ್ಕ ಅವೇ ಎಂಕ್ಲೆನೆಟ್ ಅವೇ ಏನ್ ಪಂಡೈತೆ ಸರ್ ಎಂಕ್ಲೆತ ಜಯಕರಣ ಶೇಖರಣ್ಣನ
ನಕಲು ಒಳ್ಳೆ ದಿವಕರ ನಕಲು ಅಕ್ಲು ಒಂಚೂರು ನಾಲ್ ತೂಕ ಅಕ್ಲೇನ ಅಂದ್ ಎಕ್ಸ್ಪೀರಿಯನ್ಸ್ ಅಂದ್ ಅಕುಲು ಎರು ಗಿಡದ ಹ್ಮ್. ಒಂದು ಮೂರ ಮಲ್ದ ನಕ್ಲೇನ ಎಕ್ಸ್ಪೀರಿಯನ್ಸ್ ಸೊ ಹ್ಮ್. ಅಂಚ ಅಕುಲು ಪಂಡಿರು ನುಗ್ಗ ಒಂಚೂರು ಎಲ್ಲಿ ಕಟ್ಟಗ ಹ್ಮ್. ಮಾದದ ಬುಡ್ನಾಗ ಒಂಚೂರು ಮಸ್ತ್ ತೇಪಂಡ ಬಾರ್ಗಿ ಪೋಪುನೆ ದಂಡೆ ಹಾ ಹಾ ಎಂಕುಲ್ ನಡುಟು ಬುಡಿ ಮಧ್ಯ ಆಗ ಬಲ ಆಯ್ತು ಮಧ್ಯ ಇಡ್ಬಿಟ್ಟು ಅಂದ್ ಅಂಚಾದೊಂಜಿ ಉಂಡು ನೈಟ್ ಎಡ್ ಬೊಕ್ಕ ಗೊತ್ತಾಂಡ್ ಅಂದ್ ಗೊತ್ತಾಂಡದೆ ಹ್ಮ್. ಬೊಕ್ಕ ಒಂದಿತ್ತಗಳು ಒಂಚೂರು ಪಿರಿಯಡ್ ಪಾರ್ಲೆ ಅಂದ್ ಮತ್ತೆ ಎಕ್ಸ್ಪ್ಲೇನ್ ಮಾಡ್ತೇವೆ ಹ್ಮ್. ಸೊ ಹ್ಮ್. ಅವು ಒಂಜಿ ಆನಿ ಆನಿ ಉಂದಾಂಡ್ ಸರ್ ಅನಿಕೆ ಪೋಯ್ ಸರ್ತಿ ಬಾತಾರ್ನಾಗ ಬಂದಿತ್ತಾರು ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಾರಿ ಮಲ್ಲ ಅಭಿಮಾನಿ ಇರೋದು. ಎಸ್ ಸರ್ ಈ ಎಸ್ ಸರ್ತಿ ಒಂಜಿ ದೇವರ್ನ ಒಂಜಿ ಇಂದಾದ್ ಅಂದ ಒಟ್ಟಿಗೆ ಏರು ಗಿಡ ಕಾಣ್ ಸರ್ ಅಂದ ಆ ಒಂದು ಎಕ್ಸ್ಪೀರಿಯನ್ಸ್ ಇತ್ತಿಂತೇನೆ ನಂದಲಿಕದ ಏರು ಪಾಡನ ಒಂಜಿ ಸಂದರ್ಭ ಎಂಚ ಕ್ರಿಯೇಟ್ ಆಂಡ್